ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನ 40 ಕೆಜಿ ಕರ್ನಾಟಕ ಬೊಕ್ಕ ಕೇರಳ ರಡ್ಡನೇ ಅಧಿಕೃತ ಸ್ಥಾನಮಾನ ತಿಕೊಡುವ ಮಂಜಿನ ಹೋರಾಟ ಆವೊಂದುಂಡು ಅಂಚನೆ ಎನ್ಮನೆ ಪರಿಚಯದಾಗ ಸೇರೋಡು ಬಂದ್ಮಲ್ಲ ಹೋರಾಟ ಆವೊಂದುಂಡು ನೆತ್ತ ಬಗೆಡಿರ್ ಪನ್ಪುನಾಂಡ ತುಳು ಭಾಷೆ ಪಂಡ ನಮ್ಮ ಸಾಧಾರಣ ಪಂಡ ನಮ್ಮ ಮಾತೃಭಾಷೆವು ಇತ್ತೆ ಕರಾವಳಿ ಪ್ರದೇಶ ಕಾಸರಗೋಡು ಮಂಗಳೂರು ಉಡುಪಿ ಈ ಮೂಜಿ ಜಿಲ್ಲೆಗಳೆಲ್ಲ ಒಂಜಿ ರಾಜ್ಯ ತುಳು ರಾಜ್ಯ ಮನ್ಪುಡುಂದು ಮಸ್ತ್ ಹೋರಾಟ ಮಂತಂದುಳ್ಳೇರು ತುಳು ಭಾಷೆನ ಎನ್ಮನೆ ಪರಿಚಯದಾಗ ಸೇರ್ಸವಡ್ದಲ್ಲ ಉಳ್ಳೇರು ಅಪ್ಪ ನಮ್ಮ ಹಿರಿಯಾಕಳು ಮಸ್ತ್ ಜನಕ್ಕೆ ಹೋರಾಟ ಮಂತಂದುಳ್ಳೇರು ನಿಜವಾದ ತುಳು ರಾಜ್ಯನೇ ಆವೋಡು ದಯಪಂಡ ಈ ಕರಾವಳಿ ಪ್ರದೇಶಗಳು ನಮ್ಮ ತೂಪುನಂಚಿನ ಕೆಲವೊಂಜಿ ಸಂಸ್ಕೃತಿಗಳು ಉಂಡು ನಮ್ಮ ತುಳುನಾಡ ಸಂಸ್ಕೃತಿಗಳು ಉಂಡು ಅವು ದೈವ ಕೋಲಗಳಾದುಪ್ಪು ಜಾತ್ರೆಗಳಾದುಪ್ಪು ಅತ್ತಂಡ ವಿರಾಕೃತ ಬತ್ತನಂಚಿನ ಕೆಲವು ಕಟ್ಟೆಕಟ್ಟಲೆಗಳು ನೆಕ್ಕ ಪೂರ ಆ ಸಂಸ್ಕೃತಿ ಒರಿಯೋಡು ನಂಡ ಆ ಭಾಷೆ ಒರಿಯೋಡು ಆ ಭಾಷೆ ಒರಿಗಿ ನಂಡ ಸಂಸ್ಕೃತಿ ಒರಿಪುನ ಕಷ್ಟ ಉಂಟು ದಯಪಂಡ ಕೆಲವೊಂಜಿ ಪಾಡ್ದನ ಅಯ್ನ ಕನ್ನಡೋಡ ಅತನ ಬೇತೆ ಭಾಷೆ ಬನಿಯರ ಸಾಧ್ಯ ಇದೆ ಇಂಗ್ಲಿಷ್ ಪಾಡ್ದನ ಬನಿಯರ ಬಲ್ಲಿ ಅವು ತುಳುಟೇ ಪನ್ನೋಡ ಅದೇ ಅಂಚಿನ ಕತೆಕ್ಕಳು ಕೆಲವು ಸಂಸ್ಕೃತಿ ಒರಿಪುನ ಅಂಚಿನ ಕೆಲವು ವಿಷಯಗಳು ಉಂಟು ಅವಾಗ ಐನಂಜಿ ಭಾಷೆ ಪಂಡ ತುಳು ಅವು ಒರಿದೆ ಆವೋಡು ಅಂಚಿನ ಒಂಜಿ ತುಳು ರಾಜ್ಯನೇ ಆನಂದ ನಮಕ್ ಮಾತಾಡಗಳ ಭಾರಿ ಸಂತೋಷ ರಾಜ್ಯ ಆಪುಜಿ ಅಂತ ನಮ್ಮ ಸ್ಥಾನಮಾನ ತಿಕೊಡುವ ಅನ್ನ ಪಂಡಂದು ನಮ್ಮ ದೇಶದ ಉಳ್ಳಾಯ ಇತ್ತು ನಂಗೆ ಸಂಸ್ಕೃತಿ ನಮ್ಮ ಭಾರತ ದೇಶದ ಇತ್ತನಂಚಿನ ಸಂಸ್ಕೃತಿ ಆ ಸಂಸ್ಕೃತಿ ಅವು ಪ್ರದೇಶಕ್ಕೂ ಹೊಂದಾಣಿಕೆ ಆದ ಒರಿಯೊಂದು ಕೂಡು ನನ್ನತ್ತ ಬರ್ಪಣ ಜನರೇಷನ್ಗೆ ಅವು ತೆರಿಯೋಡು ಇದು ನಮ್ಮ ಹಿರಿಯಾಕಲು ಮಂತ್ರದಿಂದ ನಂಚಿನಂಜಿ ಕಟ್ಟುಕಟ್ಟಲೆ ಐ ನಮ್ಮ ಮಂತೊಂದು ಪೂಪುನ ನಂಗೆ ಬರೋಡು ಅವ ಮನಸ್ಸಿಗೆ ಖುಷಿ